Galnal patule, la faccia andura. Tadombu vedi nante. Ada pilli? Ada de? Beri warpino rucho. Lepna warcho. Kopen. Hi, namaste. Welcome back my YouTube channel. ಯಾನಿನಿ ಚಪಾತಿ ಚಾಕ್ ಮಲ್ತೊಂದುಲ್ಲ ಇಟ್ಟು ಕಲಪುನ ಹತ್ರ ಬಲೆ ತಾರದೆನ್ನೆ ಚಪಾತಿ ಎಣ್ಣಮಾಗೆ ಪುಲ್ಯಗಾಂಡೇನಿಗೆ ಒಂದು ಪಾನಿಪುರಿ ಒಂದು ಉಪ್ಪಿನತ್ತೆ ಪೂರಿ ಅವೇನು ಕಾಯ್ತುಕೊರ್ರು ಉಂದು ಬೊಕದಾದ ಅಂತೀನಿ ಚಪಾತಿ ಒಂಜಿ ಎಲ್ಲಿಯ ಚಪಾತಿ ನಡೆಗೆ ಮಲ್ತು ಪೂರಿ ಒಂದು ಕೊರಿಯ ಒಂಜಿ ಒಂದು ಅವೇನು ಕಾಯ್ತದ್ದು ಕೊರಿಯೆ ಪೂರಿ ಕುಲಂತಿನ ಒಂದು 내죠?
ಮೀನಾಕ್ಷಿ ಮಂದಿರದಲ್ಲಿ ಲಕ್ಷ್ಮೀ ಸ್ವಾಮಿಯ ಸಾನ್ನಿಧ್ಯದಲ್ಲಿ ನಡೆದಿರ್ತಕ್ಕಂಥ ವೈಭವೀಕೃತವಾಗಿರ್ತಕ್ಕಂಥ ಸಾಲಿಗ್ರಾಮ ಕ್ಷೇತ್ರದ ಈ ಒಂದು ವಿಶೇಷವಾಗಿರ್ತಕ್ಕಂಥ ವೈಕುಂಠ ಏಕಾದಶಿ. ನಮಗೆ ಶಾಲೆಗೆ ಹೋಗಿ ಎನ್ನ ಚಾಪೂರ ಪರ್ದನ್ ಚಾ ಪರ್ಪಿಯನು ಜೀರಿಗೆದ ಕಷಾಯ ಪರ್ಪಿನಿ ಚಾತ ಸ್ಮೆಲ್ ಆಪುಜಿ ಕಕ್ಕರೆ ಅರ್ಬಿ ದುಂಬೂರು ದಿಂಚಿಲ್ಲ ಎಲ್ಲಿಯರ್ ದಿಂಚಿಲ್ಲ ಈ ಮೋಲ್ದಾತ ತೂಪಿನಿ ಬಿಲ್ಲಿ ದಾದ ತೂಪಿನಿ ದಾದ ತೂಪಿನಿ ಕುಲ್ಲೊಂದು ಫ್ಲೈಟ್ ಎತ್ತು ನಿಂತಲ್ಲ ನಿಕ್ಲೆ ತಚ್ಪ ಅಮಸರ ವೀಡಿಯೋ ಆನ್ ಮಲ್ಪುನಾಗನೇ ಪೋದ ಅಂಡ್ರಿ ಬಿಲ್ಲಿ ದಾದ ತೂಪಿನಿ ಇಜ್ಜ ದಾಲೆಜ್ಜಿಗೆ ಅಬ್ಬ ದಾದೆಯ ಓಡಿ ಹೋಪಿನಿ ದದೆ ಓ ಅಪ್ಪೆ ಬಿಲ್ಲಿ ಅಪ್ಪೆ ಓ ಬಿಲ್ಲಿ ಅಪ್ಪೆ ಒಳ್ಳೆಯ ದೂರ ಓದ್ಕೊಳ್ಳಿ ನಿನ್ನ ಕೋಪಲ್ಲ ಏರ ವೈದ್ಯರಲು ಒಂದು ನಿಮಿಷ ಬರ್ತಾರಾ ಏಯ್ ಪಿಂಕಿ ಓ ಪಿಂಕಿ ಬರ್ತಾರಾ ಬಿಲ್ಲಿವಲ್ಲ ಬಲ್ದೆ ಈಗ ಬಾರಿ ಜೋರಾತೈ ಬಾ ಅಲ್ಲೇ ಬಲ್ತೀನಿ ಜಿಟಿಕೆ ಎಂಕಲ ಜಿಟಿಕೆ ಟೂ ಜಿಟಿಕೆ ಇದು ಜಿಟಿಕೆ ಒಂದು ಅಪ್ಪ ಜಿಟಿಕೆ ಅತ್ತದೆ ಬಿಳಿ ಇದು ಬಾಬಾ ಜಿಟಿಕೆ ಬಲೈ ಬಾರ್ ಜೋರ ಪೈ ಹಾಲು ಪಿಂಕಿಗೆ ಟಕ್ಕ ಬಾಡೋಡು ಜಿಟಿಕೆ ಹೆಂಗಲ್ಲ ಜಿಟಿಕೆ ಅಂತಲೇ ಜಿಂಗ್ ಚನೀಲಿ ಜಿಟ್ಟಿಗೆ ಮೀದು ಪುರ ಆಂಡು ದೀಪ ಕಾಂಡ ಯಾರು ದೀತೀರ ಕೈ ಮುಗ್ಗ್ಯಾರ ಹೊತ್ತೀನಿ ಜಲ್ ಗಟ್ಟಗ ಜಲ್ಗೆ ಫೇಸ್ ನೆಂಚಿನ ಶೇಪ್ ಹೆಜ್ಜಿ ಇವತ್ತಿನ ವಿಶೇಷ ಅದೇ ಒಂದು ಸೀಬೆ ಹಲ್ವಾ, ಇನ್ನೊಂದು ರವಾ ಟೊಮೆಟೊ ಬಾತ್. ಏನೇನು ಪದಾರ್ಥಗಳು ಬೇಕು ನೋಟ್ ಮಾಡ್ಕೊಳ್ಳಿ. ಚೇತಕಾಯಿ ತಗೊಂಡಿದ್ದೀನಿ, ಸೀಬೆ ಹಣ್ಣು. ನನ್ನ ಫೇವ್ರೆಟ್ ಕುಕ್ಕಿಂಗ್ ಒಂಜಿ ಪ್ರೊಫೆಷನಲ್ ಎಂಕ್ ಮಸ್ತ್ ಇಷ್ಟವೈನಾರು ಸೀಕಾಯಿ ಚಂದ್ರು ಯಾನು ಯೂಟ್ಯೂಬ್ ಚಾನಲ್ ಒಂಜಿ ಕ್ರಿಯೇಟ್ ಮಲ್ಪೋಡ್ರೆ ಕಾರಣನೇ ನಮ್ಮ ಪೊಂಬಟ್ ಭೋಜನದ ಸೀಕಾಯಿ ಚಂದ್ರು ಅಂಚ ಆರ್ನ ಪ್ರೋಗ್ರಾಮ್ನೇ ಅಂತ ತಪ್ಪಂದೆ ತುಪ್ಪೆ ಕೋಡೆ ಇಡೀ ಕರೆಂಟ್ ಇತ್ತು ಭಾರಿ ಬೇಜಾರಾದಿತ್ತು ನಿಂದು ಒಂಜಿ ದಿನ ಪ್ರೋಗ್ರಾಮ್ ತುಯಿಜಿಡ ಭಾರಿ ಬೇಜಾರು ಎಂಕ್ ಎಂಚಿನೇ ಆಡು ಆರು ಮಲ್ಪುನ ಪೂರ ಕುಕ್ಕಿಂಗ್ಲ ಇದು ಮಸ್ತ್ ಇಷ್ಟ ಅದನ್ನು ನಮ್ಮ ಕುಡ್ಲದ ಸೌತದೆಲ್ಲ ತೋಜು ದಾದ ಗೊತ್ತು ಕುಜಾಲಡು ಮಸ್ತ್ ತಿಕ್ಕುಂಡು ಎಂಚತ್ತಿನ ಕುಜಲ್ ಎಂಚಾತನು ಮುಳಿತಲೆ ಕಾತನು ಆತ ಶೋಗಿತೀನಿ ನಾ ಕುಜಲ್ ಮತ್ತೆ ಕುಜಲ್ದ ಬಗ್ಗೆ ಆತೊಂದು ಕೇರ್ದೆ ತೊಂಜಾನು ಪಕ್ಕಡೆ ಮಾತೆಲ್ಲ ಕುಜಲ್ ಬರ್ತವೆ ತಂದು ಬರ್ಚು ಅಂಚ ಮತ್ತೆ ಮಸ್ತ್ ತಾಳುಂಡು ಕುಜಲ್ ತುಂಬು ಇಂಚ ಪತ್ತರೆ ಒಂದಿತ್ತು ಜಿ ಕುಜಲ್ ಒಂಜಿ ಸ ಇಂಚ ಬರ್ಚು ನಾನು ಆತು ದಪ್ಪ ಇತ್ತು ದಪ್ಪಲ್ಲ ಉದ್ದಲ್ಲ ಇತ್ತ ಕುಜಲ್ಗೆ ಶೇಪೇ ಔಟ ಇನಿ ತೊಳಗೆ ನಿಡೆಗೆ ಎಂಡು ಮಲ್ತೊಂದುಲ್ಲ
ಇನ್ನಿತ ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತು ನಮ್ಮ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತು ಜರ ಐನಾತು ಬೇಗ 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 ಸಬ್ಸ್ಕ್ರೈಬರ್ ಆಲೆ ಓಕೆ ಯಾನ್ ಮಲ್ಪುನ ಮಾತಾ ವೀಡಿಯೋಸ್ ನಿಕ್ಲೆಗೆ ಅಪ್ಲೋಡ್ ಆಗೊಂದು ಹೋಗ್ಕೊಂಡು ಓಕೆ ಬಾಯ್ ಟೇಕ್ ಕೇರ್.